மீசை சமைக்குமே. ஓ, வாய் ஊறுதுண்டு. எஸ். ஓகே. Kita Jandarakadar. ವಿಕ್ರಮ್ ಚೆಕ್ ಸರಿ ಅಣ್ಣ. ಆಂಟಿ ಶಾರ್ಟ್ ಪ್ಲೇ ಕ್ಲಾಪ್ ಇಟ್ಲಿ ಓಕೆ ಈಗ ಒಂಜಿ ಚಾಲೆಂಜ್ ವಿಡಿಯೋ ಈನ ಚಾಲೆಂಜ್ ಬಂದು ಇಂಕ್ಲೂಡ್ ಇರಗುತ್ತಲ್ಲ ಇದು ಬಡ ಓಕೆ ಸೊ ಈನ ಚಾಲೆಂಜ್ ಅಂತ ಗೊತ್ತುಜಿ ಚಾಲೆಂಜ್ ಮಲ್ಪಡ್ದು ಮುಂಗು ಇತ್ತ ಟೀಮ್ ಮಲ್ಪಡು 4 ಜನ ಅಲ್ಲ 4 ತುಪಿಲಕ್ಕ నుంచి 4 ಸ್ಪೆಷಲ್ ಪರ್ಸನ್ ಒಂಜಿ ಆನೆ ಒಂಜಿ ಮೇರಿ ಮುಗರಡ್ಡು ಪಿದೆ ಸೊ ಏರದಿ ತನಿಗೆ ಗೊತ್ತಾಪ ನಾವು ಏರ್ ಬಂದು ಫಸ್ಟ್ ಒಂದು ಟೀಮ್ ಆಗ್ತದೆ ದೊಡ್ಡ ಜನ ಒಂಜಿ ಟೀಮ್ ಆಗುದು ಒಂಜಿ ಟೀಮ್ 4 ಜನ ಅಲ್ಲಿ ಆಯ್ತು ಟೋಟಲ್ 4 ಜನ ಅದು ಎಂಗ್ಳು 2 ಜನ ಅಪ್ಪ 4 ಜನ ಅದು ಅಂಚನೆ ಅಂದಾಜು ಮಾಡ್ಲು ಏರ್ ಅದು ಸೊ ಇಜ್ಜಿ ಟೀಮ್ ನಾವು ಇದ್ದೆ ಮಲ್ಕ ಸೊ ಎಂಚ ಟೀಮ್ ಮಲ್ಪನೆ ಎಂಚ ಗೊತ್ತಪ್ಪಲಿ ಮಾರೆ ನಮ್ಮ ಇರುವರೆ ಟೀಮ್ ಮಲ್ಪರೆ ಬಲ್ಲಿ ಒಂಜಿ ಟೀಮ್ ಇಪ್ಪರೆ ಬಲ್ಲಿ ಚೀಟಿ ಬಾಡ್ಗನ ಸೊ ಚೀಟಿ ಹೊಂಡು ಚೀಟಿ ಇಜ್ಜತ್ತ ಮಾರೆ ಚೀಟಿ ಉಂಟ ಚೀಟಿ ಮಂಚ ಮ್ಯಾಜಿಕ್ ಓ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಶಕ್ತಿಮಾನ್ ಸೊ ಈತ ಎಂಚ ಟೀಮ್ ಮಲ್ಪನೆ 4 ಚೀಟಿ ಉಂಟು 4 ಜನ ಬುದರ್ ಉಂಟು 4 ಜನ ಬುದರ್ ಉಂಟು ಇರೊಂದು ಪ್ಲಾನ್ ಇದೆ ಸೊ ನಮ್ಮ ಒಂಜಿ ಟೀಮ್ ಒಂದೊಂದು ಟೀಮ್ ಒಂದು 20 ಒಂಜಿ ಟೀಮ್ ಅದೇ ಅದು ಉಲ್ಟಾ ಕೂಡ ಅದು ಬಿಡ್ಸು ಸೊ ರೆಡ್ ಚೀಟಿಗೆ ಎತ್ತ ಒಂದು ರೆಡ್ ಅಂಡ್ ಇಯರ್ ಬರ್ತಾರೆ ಟೀಮ್ ಜಗದೀಪ್ ಮೆಂಡನ್ ಮತ್ತೆ ಸುದೀಪ್ ಒಂದು ಚೀಟಿ ಸೊ ಕಂಗ್ರಾಚುಲೇಷನ್ ಚೀಟಿ ಕೇಳ್ತಾ ಸುವಂಚಾಡ ಇರ್ಲಿ ಉದ್ಯೋಗ ಪುದರಾದಿಪ್ ಬಂದು ಒಂದು ಚೇತಾನ್ ಬಕ ನಮ್ಮ ಮೋಟಾ ಬಾಯ್ ಎಂಕಲ್ ಮುಜ್ಜನ ಈ ಟೀಮ್ ಮುಜ್ಜನ ಆಲ್ ದ ಬೆಸ್ಟ್ ಅದೇ ಯಾನ್ ಚಾಲೆಂಜರ್ ಸೋತೆ ಯಾನ್ ಕಾಲಿ ಗಮ್ಮತ್ತಿ ಈ ಚಾಲೆಂಜ್ ಎಂಚ ಬಂಡ ಒರಿ ಮಾತ್ರ ತೋಜುವೆ ಬೊಕುರಿ ತೋಜುಜಿ ನಿಜಿನಲ್ಲ ನಿಗಲ ಇಟ್ಟು ಒಂಜಿ ಜನ ಹೆಂಗಿಲ್ಲ ನಿಜಿಲ್ಲ ತೋಜಿ ಸೊ ಎಂಚ ಬಂಡ ಒಂದು ಯಾ ಪನೋಡ ಏನು ಎಕ್ಸ್ಪ್ಲೇನ್ ಮಾಡ್ಪಡ ಓಕೆ ಏನಾಗುತ್ತದೆ ಒರಿ ಎದುರು ಕುಲ್ಲುದು ಮೋನೆ ಆಯನ ಅಂಡ ತಿನ್ಪವನ ಕೈ ಆಯನತ್ತು ಅರ್ಥಾಂಡ ಎದುರು ಗೋರಿ ತೋಜುವೆ ಆಯ್ಕೆ ಕೆಮ್ಮನ ಗಾಯ ಮಾತ್ರ ತೋಜು ಅಂಡ ತಿನ್ಪವನ ಕೈ ಆಯನತ್ತು ఆయన టీమ్ ದ ಏರುಳ್ಳೆ ರಾಯ್ ಸೊ ಐ ಪಿರೋಡ್ ಕುಲ್ಲು ದಿಪ್ಪಿ ಆಯ್ ತೋಜುಜಿ ಚೂರ್ ಚೂರ್ ಒಂಜಿ ಚೂರ್ ಅತ್ತಾಂಡ ಈ ನಂಗೆ ಗೊತ್ತಾಂಡ ಸೊ ಅಂಚ ನಿಗಲ ಇಯರ್ ಡಿಸೈಡ್ ಮಾಡ್ತಾರೆ ಇಯರ್ ತಿನ್ ಪರ್ ಇಯರ್ ಪಿರೋಡ್ ಕುಲ್ಲು ಅವು ಎದುರುಡ ವೆಗುಲ್ಲ ಅವು ಪಿರೋಡ್ ಕುಲ್ಲು ತೋಜು ಆ ಮೂಲ ತಲು ಸತ್ತೆಗಟ್ಟಿ ಇಟ್ಕೊಂಡು ತೋಜುಡು ಮತ್ತೆ ಮೇರ್ ಹೆಂಗ್ ವರ್ಗಿ ಅರ್ನೆ ಅಪ್ಲೇಟ್ ಉಡುಪೆ ಅಂಚನೆ ಎಂಕಲ್ ನೈಟ್ ಜಗ ಎಂಕಲ್ ನೈಟ್ ನೆಲ್ಪುಗ ಯಾನ್ ಪಿರೋಡ್ ತಿನ್ಬೋಡಾ ಓಕೆ ಯಾನ್ ಪಿರೋಡ್ ತಿನ್ಬೋಡಾ ಓಕೆ ಸೊ ಸುನ್ಮಲ್ ಪುಗ ನನಗೆ ಕಾಪನ್ ಬರ್ಚಿ ಹಾಯ್ ಎನ್ನ ಪುದರ್ ಉಜ್ವಲ್ ಶೆಟ್ಟಿ ಎನ್ನ ಇನಿ ಕುಡಂಜಿ ಕೈ ರಡ್ಡು ಬೈದುಂಡು ಅವ್ ಕೈತ ಪುದರ್ ಚೇತನ್ ಶೆಟ್ಟಿ ನನ್ನ ಪಂಡ್ರೌಂಡ್ ಇರಿಗೆ ಹೆಚ್ಚು ಫೀಲ್ ಆಗುದುಂಟು ಎನ್ನ ಪಿರೋಡ್ ಮತ್ತೆ ನಮಸ್ಕಾರ ಇನಿ ಚಾಲೆಂಜ್ ಯಾನ್ ಸುದೀಪ್ ನೆಚನೆ ನಮಸ್ತೆ ಎನ್ನ ಪುದರ್ ಚೇತನ್ ಎನ್ನ ಕೈತ ಪುದರ್ ಸುದೀಪ್ ಸೊ ಇತ್ತೆ ಒಂದು ಚಾಲೆಂಜಿಗೆ ಪಿದಾಡೊಂದಿಲ್ಲ ಎಂಕಲು ಕೈ ಸಮ ತಿನ್ಪೋಡೋ ಹಾಯ್ ಎನ್ನ ಪುದರ್ ಜಗದೀಪ್ ಪತ್ತು ಕೂಡ ನೀ ಕೈತ ಪುದರ್ ಉಜ್ವಲ್ ಇನಿ ತಿನ್ಪಿನ ತಿನ್ಪಿನ ಹೌದು ಪಾನಿಪುರಿ ತಿನ್ಪ ಕೆದ್ದು ಮಾಡೋರ ಪಿರೋಡ್ ಸೊ ಇನಿ ಒಂಜಿ ಹೊಸ ಚಾಲೆಂಜ್ ಇನ್ನ 4 ವಸ್ತು ದೀತೇರು ಎನ್ನ ಕೈ ಮಾತ್ರ ಬರಿ ಬಿರಿ ಅಂತ ಕೈ ಓ ಸಾಧಾರಣದ ಕೈ ಅದು ಐಕ್ ಮಸ್ತ್ ಕೈ ಉಂಡು ಅಣ್ಣ ಬಿರಿಯಾನಿ ಮಾತ್ರ ಅರ್ಧ ಕಮ್ಮಿ ಏನು ಓಕೆ ಸೊ ಚಾಲೆಂಜ್ 4 ಮಿನಿಟ್ಸ್ ಕಂಪ್ಲೀಟ್ ಮಾಡ್ಕೊಡತ್ತಾ ಎಸ್ ಓಕೆ ಸ್ಟಾರ್ಟ್ ಮಾಡುವಾಗ ಫಸ್ಟ್ ನಮ್ಮ ಪಾನಿಪುರಿ ತಿಂತ ಓಕೆ ಎಸ್ ಡನ್ ಸ್ಟಾರ್ಟ್ ఒక పెప్సీ కొడతారు ఒక పేస్ట్రీ కొడతారు ఒక బనానా కొడతారు ఓ సారీ మై మిస్టేక్ ಯಾನ್ ಹೊಸ ರಟ್ಟಿ ಕೈ ಅಡ್ಜಸ್ಟ್ ಆದಿಚ್ಚಿ ಕೈಗೆ ಚೂರು ಬಂಗಾರ ಫಸ್ಟ್ ಯಾನ್ ಪಾನಿಪುರಿ ಓಕೆ ಪಾನಿಪುರಿ ಅದೇ ಪಾನಿಪುರಿ ಮಾರೆ ಎಂಜಾಯ್ ಓಕೆ ಪಾನಿಪುರಿ ಟೇಸ್ಟ್ ತುಕಾ ಎಂಜಾಯ್ ಅಂದ್ರೆ
ఈయన చాలు గానా ఈయన ఫస్ట్ గోల్గప్ప తింటానే ఈయన రడ్డుకై చూరు రైట్ మెల్ల మెల్ల చురుకుండు చురుకుండు ఓకే వండేస్తారు ఎస్ తూక టేస్ట్ పెంచా ఉంది మెల్ల మెల్ల చూరు మెల్ల ఇది తుండావు ముక్కలు ಎಸ್ ಏನ ಹೊಸ ನಾಟಕಾಯಿ ಭಾರಿ ಅಡ್ಡಂಡು ಅದು ಬಿಡು ಪಾಡು ಮುಳ್ಕಾಲಿ ತಿನ್ಕ ಇರಬಲ್ಲೆ ಸೂಪರ್ ನಾನು ಇದೀಗ ಸಾಯ್ತಿ ನನ್ನ ಕಾಯಿ ಸಾಯ್ತು ಕೈ ಕಂಟ್ರೋಲ್ ಬರ್ತಿದ್ದಿ ಒಳ್ಳೆ ಚೂರು ಪ್ರೆಷರ್ ಮಾಡಲಿ ಓಕೆ Besan con le pani per l'impasto. ಪಾಡು ಅಲ್ಲ ಮುರ್ಕ ಅವ ಮುರ್ಕ ಯಾಕಡೆ ಪಾನಿ ಯಾವ ನಾನೇನು ತಿನ್ಕ ಕೇಳ ತಿನ್ಕ ಓಪನ್ ಮಾಡ್ತೀವಿ ಪಾನಿಪುರಿ ಬಾರಿ ಎಡ್ಡ ಸ್ವಲ್ಪ ಬಯ್ಯ ಪಾನಿಪುರಿ ಎಡ್ಡ ಸಿಂಬಲ್ ಪಾನಿಪುರಿ ಎಡ್ಡ ಪಾನಿ ಎಡ್ಡು ಟೇಸ್ಟ್ ನೋಡ್ಗ ಕೈ ಮುಟ್ಟಿದ ನಾನೊಂಚೂರು ಸಪುರಾಧಾರೆ ಒಂಚೂರು ಭಂಗ ಒಂದುಂಡು ಮಸ್ತ್ ಎಮ್ಮಿ ಉಂಟು ವಾವ್ ಬೇಕು ಕೇಕ್ ಕೈ ಬರೋಟಿ ಅಂಚ ಕೇಕ್ ಟ್ರೈ ಮಾಡ್ಬೇಕ ಕೈಟ್ ಚೆರಿ ತಿನ್ಪೆ ಫಸ್ಟ್ ಯಾನೆ ಕೈಟ್ ಗಿಡಡ Vedi. Vai, me la unto de. ಕೇಕ್ ನೋವಿದ ಅದು ಕೊಟ್ಟಿದ್ದೀರ ದೊಡ್ಡ ಓಕೆ
What a nice cake. What? ಉಂಟು ಹಾ masuk ke sini nambah ini makan ini nyampe Dip. Badap. Sama gue kemarin. Nah. Nah. Untuk Mau dilekunya kayak nambah kayak di permutaan ini tuh nggak ada muter sebagai gitu right into the left ha చూద్దాం ఉండు ఇప్పుడు చూడు beli Berapa ya kirim dari mana? Aja ya? Jauh banget. Kayak udah kejebak. Lala, kita pinjam kamu. Baik dalam baik. Tuh baik deh, kan kayak ini kayak teman. Udah kayak cerita poster ada kayak cukitnya. Batu lihat. Tangan cuma itu betul sama kayak muter di bawah left dan muter seperti itu Punya biji ekor gua, minyak. Pegang. Order. ಯಾರು ನೋಡಿ ಟೊಮೆಟೊ ತಗೋದಿಲ್ಲ ನೋಡಿ ಒಂದು ಬೇಕು ಒಂದು ಕೈ ಬರೀ ಕಂಟ್ರೋಲ್ ಹಲೋ lanjut jaga 60 seconds Ini ಒಂದು ಕೈ ಅದು ಇತ್ತನ್ನದ ಕಾರ್ತಿಗೆ ಇದೆ ಇದನ್ನ ಸರಿ ಜೋರು Jendara kasar. apa
ನೀರು ಹೊಟ್ಟಲು Super. Open on play. ಇನ್ನು ಮತ್ತು ಬಾಜು ಬಂದ್ಬಿಟ್ಟು Fighting. Glass about it. Right it. ಬಿಟ್ಟು ಮಾಡಿಯ ಬಿಟ್ಟು ಮಲ್ಪ್ಯ And challenge time. ಕೈ ಚೂರು ಕಿನ್ನೆ ಆಡ ಮುದ್ದೆತ್ತು ಬರ್ರೆ ಒಂದಿಚ್ಚು Last 10 seconds. 3, 2, 1, 0. ಕೈಗೆ ದಾನ ತೋಂಜಿ ಓಬಾ Thank you. Okay. Bye. Tata. thumbs up taste it Hey, Pepsi ಮಾಡು. ಅಲ್ಕಟ್ ಇಂಚಿನ ಕೈ ಬರ್ತೀನಿ ದಮ್ಮೆ ಬಾರಿ ತಿಂತೇನೆ ಎನ್ನ ಕೈ ನೀ ತಿನ್ಪಾದಂದ್ರೆ ಒಂದೊಂದು ಸೇಂಕುಂಡ ಕೈ ಹೋಗ್ಬಂದು ಯಾರಂಚು ಟಾಯ್ಲೆಟ್ ಹೋದಾರ ಅಲ್ಲಿಗೆ ಕೈ ಅಲ್ಕಟ್ ಏನ ಮರಲ್ಲ ಸರ್ ಸೂಪರ್ ಕೈ ಮಾತ್ರ ಹೋಚಿ ತಿನ್ಬೋದು ಅಯ್ಯೋ ಚುಕ್ಕೆ ಹೋಗಿತ್ತು ಮೊದಲಿಗೆ ಮುಖ್ಯಾಂಶ ಈ ಒಂದು ಚಾಲೆಂಜ್ ವಿಡಿಯೋ ಅಂತ ಸೊ ರೆಡ್ ಟೀಮ್ ಸೊ 4 ಜನ ಇತ್ತ ಸೊ ಪ್ರೈಸ್ ಏರ್ ವಿನ್ ಆತ ಪಂಪಿನ ಒಂಚಿ ನಿಮಗೆ ಆಲ್ರೆಡಿ ಗೊತ್ತಿತ್ತು ಏರ್ ವಿನ್ ಆದ ಇಪ್ಪೇರ್ ಪಂಡದು ಸೊ ಫಸ್ಟ್ ರೌಂಡ್ ಚೇತನ್ ಬೊಕ್ಕ ಉಜ್ವಲ್ ಬೊಕ್ಕ ಯಾನ್ ಬೊಕ್ಕ ಜಗದೀಪ್ ಇದ್ದೀರು ಸೊ ಎಂಗ್ಲ ಸೆಕೆಂಡ್ ರೌಂಡ್ ಒಂಚೂರು ಟ್ವಿಸ್ಟ್ ಮಾಡ್ತಾ ಬಂಡ ಪಾರ್ಟ್ನರ್ಸ್ ಚೇಂಜ್ ಮಾಡ್ತಾ ತೂಕ ಇಂಚ ಒಂಚೂರು ಫನ್ ಜಾಸ್ತಿ ಆಪನ ತೂಕ ಪಂಡದು ಸೊ ಇದ್ದೆ ಈ ರೌಂಡ್ದ ವಿನ್ನರ್ಸ್ ಏರ್ ಪಂಡ ಅವು ಬ್ಯಾತಿ ಏರ್ಲತ್ತು ಯಾನ್ ಬೊಕ್ಕ ಜಗದೀಪ್ ಮೆಂಡ ಬಟ್ಲೆ ಸೊ ಮಸ್ತ್ ಖುಷಿ ಅಂಡ್ ಸೊ ಈ ಒಂಜಿ ಫನ್ ವಿಡಿಯೋ ಎಂಗ್ಲು ಮಸ್ತ್ ಎಂಜಾಯ್ ಮಾಡ್ತಾ ಸೊ ಪೂರ್ ನಿಗಲ್ ಎಂಜಾಯ್ ಮಾಡ್ಲಿ ಸೊ ಇಂಚಿತ್ತಿನ ಬ್ಯಾತಿ ನನ್ನ ಐಡಿಯಾಸ್ ನಿಗಳ್ನ ಇರ್ತದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಲಿ ಶೂರ್ ಅವು ವಿಡಿಯೋಲ್ಲ ಎಂಗ್ಲು ನೆಕ್ಸ್ಟ್ ಹಿಂದೆ ಸ್ಟುಡಿಯೋ ಶೂಟ್ ಮಲ್ಪುವ ಸೊ ಇದ ಮಟ್ಟ ತುಯಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಬೈದಿನ ಮಾತಾ ಬಿಂಜರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಸೊ ವಿಡಿಯೋ ತೂಂದಿ ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ನೆನಪಡು